ಯಾನ್ ಶ್ರುತಿ ನೀರ್ಮಾರ್ಗ ಯಾನ್ ಎನ್ನ ಫ್ರೆಂಡ್ ಒಂಜಿ ನವ್ಯ ಪಂಡದ ಪೊನ್ನಿತ್ತಲೆ ಅಲ್ಲೇ ನಾ ಅನ್ನೆ ಪಂಡದ ಒಂಜಿ ಆನನ್ನು ಪರಿಚಯ ಮಲ್ತದ ಕೊರಿಯಲ್ಲ ಎಂಕ್ ಬೇಲೆ ಇಜ್ಜಾಂಡನೆ ಈ ಕೋವಿಡ್ದ ನೆರ್ದಾದ ಬೇಲೆ ಇಜ್ಜಾಂಡೆ ಆ ಟೈಮ್ ಡಾಲ್ ಒಂಜಿ ಆನನ್ನು ಪರಿಚಯ ಮಲ್ತಲೆ ಎನ್ನ ಅನ್ನೆ ಆ ಏರ್ಪೋರ್ಟ್ ಬೇಲೆ ತಿರುಪತಿ ಕೊರ್ಪೆ ಪಂಡದು ಅಂಚ ಎಂಕ್ಲು ಯಾನು ಅಲ್ಲ ಪಾತ್ರ ನಂಬುದು ಆಡ ಅಲ್ಲಿ ನಂಬರ್ ಕೊರ್ದಿತ್ತಲ್ಲ ಯಾನು ಏನು ಕಾಂಟ್ಯಾಕ್ಟ್ ಮಲ್ತೆ ಎಡ್ದು ಬಕ್ಕ ಏನು ಇಲ್ಲಡಲೆ ತೊಂಬತ್ತಲ್ಲ ಅಂಚ ಪಂಡಲು ಎಂಕ್ 10 ಜನ ಒಂಜಿ ಎಂಕ್ ಮಾತ್ರ ಬೇಲೆ ಎತ್ತು 10 ಜನ ಅವಡು ಬೇಲೆಗೆ ಅಪ್ಪಣ್ಣ ಮಾತ್ರ ಬೇಲೆ ಒರ್ತಿಗೆ ಬೇಲೆ ಕೊರ್ಪುಜೇರು ಅಂತ ಪಂಡಲ್ ಅಂಚ ಅದು ಆಯನ ಬಕ್ಕ ಅಲ್ನ ಪಾತ್ರ ನಂಬುದು ಯಾನು ಜನ ಫ್ರೆಂಡ್ಸ್ ನಕ್ಲೇನು 10 ಜನ ಮಲ್ತೆ ಎಡ್ದು ಬಕ್ಕ ಆಯ ಪಂಡೆ ಇಂದಕ್ಕೆ ಬೇಲೆ ದೆಪ್ಪೊಡಾಂಡ ಹೆಲ್ತ್ ಚೆಕಪ್ ಆವಡು ಪಂಡದು ಹೆಲ್ತ್ ಚೆಕಪ್ಗೆ ಪಿದೈ ಪೋಂಡ ಮಸ್ತ್ ಕಾಸು ಹಾಕೊಂಡು ಮುಲ್ಪಾಂಡ ಏನು ಮಸಾರ ಹಾಕೊಂಡು ಈಗಲೇ ಏನು ಮಸಾರ ಕೊರ್ನ ಏನು ಹೆಲ್ತ್ ಚೆಕಪ್ ಮಲ್ತದು ನೀಕ್ಲೆಗೆ ಏರ್ಪೋರ್ಟ್ ಬೇಲೆ ದೆತ್ತು ಕೊರ್ಪೆ ಅಂತ ಅಂಚ ಯಾನ್ ಏನ ಫ್ರೆಂಡ್ ಆವು ಪಂಡದು ಯಾನು ಇಂಚನೆ ಕ್ಯಾಶ್ ಆದ ಪೇ ಮಾಡ್ತೀನಿ ಆಣ ನನ್ನ ಫ್ರೆಂಡ್ ಅಲ್ಲ ಅಕ್ಕಗೆ ಬಕ್ಕ ಅಲ್ಲ ಫ್ರೆಂಡ್ಸ್ ನಕ್ಲೆಗೆ ಮಾತ್ರ ಪಂಡದು ಬೇಲೆ ಇಜ್ಜಾಂದಿ ನಕ್ಲೆಗೆ ಮಾತ್ರ ಪಂಡದು 10 ಜನ ಸೇರಿದೆ ಅಂಕಲ್ ಕಾಸು ಕೊರಿಯಾ ಐಡ್ದು ಬೊಕ್ಕ ಕುಡೊಂದ್ಸಲ ಫೋನ್ ಮಲ್ತದ ಕೇಂಡೆ ಕಾಸು ಬೋರ್ಡು ಪಂಡದು ಅಂಡ್ ಎಂಕ್ಲೆಗೆ ಕೊರಿಯರ್ ಆಯ್ತುಜಿ ಐಕ್ ಎಂಕ್ಲೆ ಕೊರಿಯರ್ ಆಯ್ತುಜಿ ಅಪ್ಪಗ ಕೇಂಡ ಎಂಕ್ಲೆಡ ಕಾಸಿಜಿ ಪಂಡ ಅಂಚ ಆಯೇ ಎಂಕ್ಲೆಗ್ ಬರ್ಚಂದಿನ ನೆರ್ದು ಮಾತ ಫೋನ್ ಸ್ವಿಚ್ ಆಫ್ ಮಲ್ತಿದ್ದಿತ್ತೆ ಅಂಚನೆ ಅಲ್ಲ ಆಯನ ಫ್ರೆಂಡ್ ಅದು ಬೊಕ ಎನ್ನ ಫ್ರೆಂಡ್ ಆದಿತ್ತಿನ ನವ್ಯಾಗ ಕಾಲ್ ಮಲ್ಪನಾಗ ಆಲ್ ಅಂಚನೆ ಎಂಕ್ ನೆಕ್ ಸಂಬಂಧನೇ ಇಜ್ಜಿ ಪಂಡ ಪಾತ್ರ ಒಂದುಲ್ಲ ಅಂಚ ಅದು ಎಂಕ್ಲಿ ಒಂಜಿ ಸ್ಟೇಷನ್ ಕಂಪ್ಲೇಂಟ್ ಕೊರ್ದು ಎಂಕ್ಲೆಗ್ ನ್ಯಾಯ ಕೊರಡುಂದು ಕೇನೊಂದುಲ್ಲ